హలో గైస్, గుడ్ మార్నింగ్. ఇంకైతే గుడ్ మార్నింగ్ అండి. నిగలు గుడ్ ఆఫ్టర్నూన్ అండి. భలే చాపర్క బ్రెడ్ ఆమ్లెట్ టమాటా కెచప్ దొట్టు తినిపిని చా ఉండు. హలో గైస్, వెల్కమ్ టు మై ಚಾನಲ್. ಜಂಬು ಮಾರೆ ಕಂಡಪಟ್ಟ ಜಂಬು ಭಾರಿ ಬೆಚ್ಚ ಬಂಡ ಉರಿ ಉರಿ ಜಂಬು. ರಡ್ಡೆ ಮೂಜಿ ದಿನ ಬರ್ಸ ಇತ್ತಂಡೆ ಪಜ್ಜೀರ್ ಪೂರ ಎಂಚದುಲೆ ಬರ್ಸಾಗೆ ಪೂರ ಪಜ್ಜೀರ್ ಪೂರ ಲಾಯ್ಕ್ ಆತೇನಿ ಜಂಬು ಪೂರ ಕಾಣಿಸಿపోతుండు ಪೂರ ಆ ನಮ್ಮನಿ ಜಂಬು ಉಂಡು. ಗೋಯಿಂಗ್ ಸ್ಕೂಲ್. ವಿಚ್ ಸ್ಕೂಲ್? ವಿಚ್ ಸ್ಕೂಲ್? ದೇ ವಾಟ್ ಇಸ್ ಯುವರ್ ನೇಮ್? What is your name? ಜೋಕುಲು ಶಾಲೆ ಬಿಡ್ತಿಲ್ಲಪ್ಪ ಅಂದಲ್ಲ. You have finished your school? What is your name? My name is Elia. Area. You last time met me, huh? Huh? 2000. Whole 2000. ಎರಡು ಸಾವಿರ ಪಂಡ 23 1033 आपण अजपत आज पूरा है. And avocado 1500. papaya 3000. 3000. watermelon 5000. ನೆಲಕಡಲೆ ನೆಕ್ 2000 ಐದು ಆ ಬಕೆಟ್ 5000 ನೆಲಕಡಲೆ ಮಾತ್ರ ಎಡ್ಡು ಇಂದೆ ಮಲ್ಲ ಸೈಜ್ ಒಂಜೈಟ್ ರೆಡ್ ಮೂಜಿ ಉಂಡು ಕಡಲೆ. ಇಂಚೆಡು ಕಡಲೆ ಮಾರುನು ಅಂಚೆಡು ಫ್ರೂಟ್ಸ್ ಮಾರುನು ಬಲೆ ಕಡ್ಲ ಬರಿ ಹೋದ್ ವರ್ಕ ಸುಮಾರು ದಿನ ಉಂಡು ಬರಂದು ಇಂಚು ಹೋದಂತೆ ಒಂಜಿ ರೌಂಡ್ ಪಾಡ್ದೆ ಹೋಯ್ ಗಾಳ ಬಡಂದಿಲ್ಲ ಯಾಕೆ ನಿಂತಿಕೊಂಡ ದೀಪ ಅಣ್ಣ ಏತ್ ಮೀನ್ ದಿಕ್ಕಂಡ ಗೊತ್ತಿದ್ಯಾ? ಹೌ ಮಚ್ ಗೆಟಿಂಗ್ ಫಿಶ್? ಹೌ ಮಚ್ ಕ್ಯಾಚಿಂಗ್ ಫಿಶ್? ಶೋ ಮೀ. ಮೀನು ಬಸದೆ ಮಾರೆ ಒಂದು ಗೊತ್ತಿಚ್ಚು 2 ಎಗ್ ಪಾಂಪ್ಲೆಟ್ ಹತ್ತು ಏನೋ ವಾಟ್ ನೇಮ್? ಟಿಪ್ಪೆಪೇವು Nakuwa ni bahati kumpata mwanao. What is this one? Name? Name? Name of this ಇತ್ತೆ ನೀರಿತ್ತೆ ಮಿತ್ತುಂಡು ಇಜ್ಜಾಂಡ ಈ ಪೊರ್ತೊಡು ನೀರು ಅಡೆ ತಿರ್ತಿಪ್ಪುಂಡು ಅತ್ತಡ ಇಂಚು ಪುರ ತಿರ್ಗೇರೆ ಲಾಯ್ಗಾಪುಂಡು ಮಗ್ಗದಾಲ ಇಚ್ಚು ಟೈಮ್ ಪಾಸ್. ಜಂಬು ಮಾರೆ ಪೊಯ್ಯಾಡು ನಡತ ಸಾಕು ಬಸ್ಸು ಅಂದೆ ಭಯಂಕರ ಜಂಬು. ನಮ್ಮ ಊರಿಡ್ದ ಜಂಬುಡ್ಲ ಮಲ್ತ ಜಂಬು ಭಯಂಕರ ಬಿಗಿ ಉಂಟು. बढ़िया वीडियो मल तो बहुत मारे मन मारला लेका 2 ಜನ ಇತ್ತಂಡಲ್ಲ ಈಗ ಒಟ್ಟು ತಿರ್ಗು ಮಾರ್ಲೇರ್ಲೇಕ ಬಕ್ಕದಲ್ಲ ರಜೆ ತಾನಿ ಅಲ್ಲ ರೂಮ್ ಹುಡುಕುದು ಒಂದು ಬೋರ್ ಹಾಕೊಂಡು ಮಣ್ಣದು ಬಿದೇ ಬರ್ತೀವಿ. ತಿರ್ಗೊಂದಿತ್ತಂಡ ಒಂಚೂರು ಮೈಂಡ್ ಫ್ರೆಶ್ ಹಾಕೊಂಡು ಇಜ್ಜಾಂಡ ಅವಲೇ ಕುದನಲ್ಲಿ ಅವಲೇ ಇತ್ತದ ಅವಲೇ ಬೇಲೆ ಮಲ್ತ ಇತ್ತಿ ನಾನು ಅವೇನೇ ತೊಗೊಂಡಿತ್ತಂಡ ಮಂಡೆ ಪುರ ಹಾಳಾಪುಂಡ
ಒಂದಿಲ್ಲ ಕಡ್ಲ ಬರೀ ಪೂರ ಹೋಟೆಲ್ ಮುಲ್ಪ ಮೂಲ ಕುಡಂಜಿ ಹೋಟೆಲ್ ಅವನುಂಟು ಪೂರ ಖರ್ಚು ಕಂಡ ಬಟ್ಟೆ ಅನ್ಪೇರು ಮೂಲ ಬೀಚ್ ಮೂಲ ಪೂರ ಜನಕ್ಕೂ ಮಸ್ತ್ ಬರ್ಪೇರು ಮೂಲ ಪೂರ A to Z ಮರನೇ ಖಾಲಿ ಒಂಜಿ ತಗಡ್ ಒಂಜಿ ಬುಂಡ ಆಗ ಪೂರ ಮರತ ವಸ್ತುವೆ ಸಪ್ತಸಾಗರದಾಚೆ ಹಂಗ ಇಂಡಿಯಾ ಇಪ್ಪ ಇಪ್ಪೆಲ್ಡ್ ತಂಜಾನಿಯಾ ಇಪ್ಪ ಉಪ್ಪು ನೀರು ನೀರಡಿತೆ ಗೊಬ್ಬರ പോകുന്നില്ല ಒಂದೆಲ್ಲ പോകുന്നു ಗೊಬ್ಬರ ನೀರಡಿ ಅಲ್ತಡಿಡೆ ಮಟ್ಟ ನಾಡ್ತಾ ಬತ್ತೆ ಆ ಪೊಯ್ಯಾಡ್ ಮಾರೆ ಸಾಕು ಬೆರಿ ಮಾಡು ಓವ ಐಸ್ ಕ್ರೀಮ್ ಉಂಡು ఉందో ఐస్ క్రీమ్ పుదరేంచిన What is the name? This is ice cream. Which one? Chocolate, vanilla. Chocolate. This is chocolate. How much? 2 cents actually. There's vanilla like this. How much this one? 20,000. ಒಂದು ಐಸ್ ಕ್ರೀಮ್ಗೆ 1,500 ಮಂಡ ಜಾಸ್ತಿ 5 ರೂಪಾಯಿ ಮಟ್ಟ ಬರೋಣ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಜನೆ ಸಪೋರ್ಟ್ ಮಲ್ಪಲೆ ನಾನು ಬೇರೆ ಮಲ್ಪನ ರೆಸ್ಟೋರೆಂಟ್ ಅವಲಿಪ್ಪನು ಒಂದು ತಂಜಾನಿಯಾ ದರಸಲಾಂ ಮಸಾಕಿ ಒಂದು ಏರಿಯಾದ ಬುದರ್ ಮಸಾಕಿ ಒಂದು ಪೂರ ಮುಲ್ತಡು ಬಸ್ಸದಿನ ಹೊಡೆ ಪೂರ ಒಂದು ದರಸಲಾಂ ಮಾಡ್ತಾರೆ ಮೂಲ ಅಡ್ಲ ಬರೀತಲ್ಪ ಪೂರ ಅಂಕಲ್ ಬೇಲೆ ಅಲ್ಪನ ಮುಲ್ಪ ಒಂದು ಪೂರ ಮೂಲ ಪೂರ ಹೋಟೆಲ್ ಉಂಡು ಮಾಲ್ ಅಂಕಲ್ನ ಹೋಟೆಲ್ ಉಲೈ ಅಂಕಲ್ನ ಹೋಟೆಲ್ ಇಂದಲ್ಲೇ ಹೌಸ್ ಆಫ್ ಕ್ರೇವಿಂಗ್ ಮಾಡ್ತೋಜುಂಡು ಅವೇ ಅಂಕಲ್ನ ರೆಸ್ಟೋರೆಂಟ್ ಬುದಾರ್ ಅಲ್ಲಿ ಆಯ್ತಾವ ಲೈವ್ ಮೂಲ ಲೈವ್ ಹೋಟೆಲ್ ಇತ್ತಲೆ ಒಂದು ಈಪೆ ಸೈಡ್ ಫುಡ್ ಕೋರ್ಟ್ ಎರಡು ಪೂರ ಫುಡ್ ಕೋರ್ಟ್ ಉಂಡು ಮುಂಚೆಡೆ ಒಂಜಿ ಶ್ರೀಜೆ ಪಿಜ್ಜಾ ಬಂಡ ಪಿಜ್ಜಾತ ಮೂಲೊಂಜಿ ಪುಸತೊಂಜಿ ಓಪನ್ ಆತುಂಡು ಆಯ್ತು ಆಪೆದ ಎಂಕಲ್ನ ಮೂಲೊಂಜಿ ಗ್ರಿಲ್ ಒಂಜಿ ಎಂಕಲ್ನ ಹೌಸ್ ಆಫ್ ಕ್ರೀವಿಂಗ್ ಒಂದು ಎಂಕಲ್ನ ಹೊಲದ ರೆಸ್ಟೋರೆಂಟ್ ಎಂಚಂಡ ಅಂಚೆಡಿ AC ಹಾಲ್